ಜಿಲ್ಲೆಯ ಸಾಮ್ರಾಟ್ ಛತ್ರಪತಿ ಶಿವಾಜಿ ಮಹಾರಾಜ್ ಜಯಂತಿ ಆಚರಣೆಯನ್ನು ಸದ್ಯದ ತುಳುವೆರು ಮಂಗಳೂರು ಉಡುಪಿ ಇದರ ವತಿಯಿಂದ ಫೆಬ್ರವರಿ 19ರಂದು ಕುರ್ಕಲುವಿನಲ್ಲಿ ಆಚರಿಸಲಾಯಿತು. ಉಡುಪಿ ಜಿಲ್ಲಾ ಪಂಚಾಯತ್ ಸದಸ್ಯೆ ಗೀತಾಂಜಲಿ ಸುವರ್ಣರವರು ಶಿವಾಜಿ ಮಹಾರಾಜ್ ಅವರ ಫೋಟೋಗೆ ಮಾಲಾರ್ಪಣೆ ಮಾಡಿದರು. छत्रपति शिवाजी महाराज की छत्रपति शिवाजी महाराज की ಕಾರ್ಯಕ್ರಮದ ಬಳಿಕ ಬಡ ಬಂಧುಗಳಿಗೆ ಅಕ್ಕಿ ವಿತರಣೆಯನ್ನು ಕೂಡ ಮಾಡಲಾಯಿತು. ಈ ಸಂದರ್ಭದಲ್ಲಿ ಸತ್ಯದ ತುಳುವೆರು ಇದರ ಅಧ್ಯಕ್ಷರಾದ ಪ್ರವೀಣ್ ಬಂಗೇರ ಮಲ್ಪೆ, ಸಂಸ್ಥಾಪಕರಾದ ಪ್ರವೀಣ್ ಕುರ್ಕಾಲು, ಕಾರ್ಯದರ್ಶಿ ಮನೀಶ್, ಕೋಶಾಧಿಕಾರಿ ಶಿವಪ್ರಸಾದ್ ಹಾಗೂ ಸತ್ಯದ ತುಳುವೆರು ತಂಡದ ಸದಸ್ಯರು ಉಪಸ್ಥಿತರಿದ್ದರು. ಶಿವಾಜಿ ಮಹಾರಾಜರನ್ನ ಪುದರ್ ಕೇನಂದಿನ ಕ್ಲಿಯರ್ಲ ಇಜ್ಜಿ ಈ ಒಂದು ದೇಶನ ರಕ್ಷಣೆ ಮಲ್ದಿನಂತಿನ ಜೀವಂತ ಪುರುಷರಿದ್ದಂಡ ಶಿವಾಜಿ ಮಹಾರಾಜ್ ಮಲ್ಪರರು ಈ ನಮ್ಮ ದೇಶನ ನಮ್ಮ ಕೈಕೊತ್ತಿನಂಚಿನ ಕೆಲಸನಾರು ಮಲ್ತಿದ್ದೇರು. ಜೀಜಾಬಾಯಿ ಇಡೀ ಒಂದು ರಾಷ್ಟ್ರದ ರಕ್ಷಣೆ ಮಲ್ದಿದ್ದೇರಡ ಅನ್ನ ಅಮ್ಮ ಅನ್ನ ಅಮ್ಮೆರು ಶಹಾಜಿ ನಮ್ಮ ಧರ್ಮದ ರಕ್ಷಣೆ ಮಲ್ತೊಂದು ಕೋತಿನ ರೆಡ್ಡು ಜನತ ಮಗೆಯಾದ ಪುಟದಿನಂಚಿನ ಶಿವಾಜಿ ಮಹಾರಾಜ ನಮ್ಮ ರಾಷ್ಟ್ರ ಅಂಚನೆ ಧರ್ಮ ಇನ್ನೇನು ರೆಡ್ಡನ ರಕ್ಷಣೆ ಮಲ್ತಿದ್ದು ಕೊಟ್ಟು ಇನ್ನಿಂಗಲ ಏರಾಣನ ಶಿವಾಜಿನ ಬುದರ್ ಬರ್ಬೋದು. ಇನ್ನು ನಮ್ಮ ಮಾತು ಜೋಕ್ಲೆನ ಗಡ್ಡದಿತ್ತಿನ ಜೋಕ್ಲೆಂತ ಎರಡು ನಾವು ಪನ್ಪ ಶಿವಾಜಿ ಲೆಕ್ಕ ಉಲ್ಲಾರು ಬಂದು ದಯಪಂಡ ಆ ಒಂದು ಶಿವಾಜಿನ ಕೇವಲ ಗಡ್ಡತ್ ಅರ್ನ ಒಂಜಿ ಧರ್ಮ ರಕ್ಷಣೆ ರಾಷ್ಟ್ರ ರಕ್ಷಣೆ ಅಂಚಿನ ಒಂಜಿ ದೇಶದ ಮಿತ್ತಿನ ವ್ಯಾಮೋಹ ಮಾತು ಜವಣರೆಗ್ಲ ಇನಿ ನಮ್ಮ ಬರೋಡು ಪನ್ಪಿನ ಒಂಜಿ ಪಾತ್ರ ಅನ್ಪನೊಂದು ಇನಿ ನಮ್ಮ ಅದನ್ನ ಒಂಜಿ ಪುಣ್ಯ ಜಯಂತಿದ ಪರ್ವಕಾಲಡುಲ್ಲ ಅದನ್ನ ಇನಿ ನಮ್ಮ ಪೂರ ಸತ್ಯದ ತುಳುವೆರ್ದ ಸಂಸ್ಥಾಪಕರೆಲ್ಲರ ಅಧ್ಯಕ್ಷರೆಲ್ಲರ ಪೂರ ಪದಾಧಿಕಾರಿನಲ್ಲರು ಭಾರಿ ಹೆಣ್ಣ ಅವನ್ನುಂಡು ಇಂಗ್ಲಂಚಿನ ಜವಣರು ಇನಿ ಶಿವಾಜಿನ ಆದರ್ಶ ತತ್ವನ್ ಪತೊಂದು ಪೋಡು. ಶಿವಾಜಿ ಮಹಾರಾಜ ಮೊಘಲರನ್ ಗಿಡ ತೆರು, ಡಚ್ಚರನ್ ಗಿಡ ತೆರು, ಬ್ರಿಟಿಷರನ್ ಗಿಡ ತೆರು ಎದ್ದು ಹೆಮ್ಮೆ ಹಾಕೊಂಡು ಪಂಡ ಒಂದು ದೇಶಕ್ಕೋಸ್ಕರ 6 ದಿನ ಹೋರಾಟನ ನಮ್ಮ ಖಂಡಿತವಾಗ್ಲ ಎನ್ನರೇ ಸಾಧ್ಯ ಐತಿ. ಇದು ನಮ್ಮ ಗಡಿಟಿ ಏರು ಯೋಧರ ಕೆಲಸ ಮಾಡ್ತಂದಲ್ಲೇರ ಶಿವಣ್ಣನ ಇನ್ನಿಕ್ಲ ನಮ್ಮ ನೆನಪು ಮಲ್ಪುವ ಇದ್ದೆ ಆರ್ನ ಒಂಜಿ ತತ್ವನ್ ಪದ್ಧತಿ ನಾವು ಹೋಗಿಲ್ಲ ಅದ ಬಂದೋದೇರ ಶಿವಾಜಿನಂಚಿನ ಮಹಾರಾಜರನ್ನ ನಮ್ಮ ದೇಶಕ್ಕೋಸ್ಕರ ಪ್ರಾಣಾರ್ಪಣೆ ಮಾಡ್ತಾರೆ. ಜೀಜಾಬಾಯಿ ನಮಗೆ ಬಂದ್ರೆ ನಾವು ಕೊಂಚ ಹೆಮ್ಮೆ ಹಾಕೋನು ಇನ್ನು ನಮ್ಮ ಪೂರವಲ್ಲ ನಮ್ಮಲ್ಲ ಒಂದು ದೇಶದ ರಕ್ಷಣೆ ಮಲ್ಪನ ಜವಣರೆ ನಿಜಕ್ಕ ಜವಣರೆ ನಮ್ಮ ಏರುಲ್ಲ ನಮ್ಮ ಒಂದು ದೇಶದ ರಕ್ಷಣೆ ಮಲ್ಪನೆ ಪೋಡು ಅಂಚನೆ ನಮ್ಮ ರಾಷ್ಟ್ರ ಶಿಕ್ಷೆಯಾದ ನಮ್ಮ ಒಂಜಿ ಸಂಸ್ಕೃತಿ ನಮ್ಮ ಒಂಜಿ ಧರ್ಮನ ಹೊರಪುನಂಚಿನ ಕೆಲಸನ ನಮ್ಮ ಪೂರ ಮಲ್ಪೋಡು ಪನ್ಪಿನ ಪಾತ್ರ ಪನೊಂದು ಇನ್ನು ಬೈದಿನ ಮಾತೆರೆಗ್ಲ ಅನ್ನ ಸೊಲ್ಮೆ ಪನೊಂದುಲ್ಲೆ ಶಿವಾಜಿ ಮಹಾರಾಜರ್ನ ಇನ್ನು ಒಂಜಿ ಪುಟುದಿನತ ಶುಭಾಶಯನ ಮಾತೆರೆಗ್ಲ ಪನೊಂದು ಬೈದಿನ ಮಾತೆರೆಗ್ಲ ಪುನರಪಿ ಧನ್ಯವಾದನ್ ಪನೊಂದು ನಮ್ಮ ತಂಡ ಸತ್ಯದ ತುಳುವೆರ್ನ ತಂಡ ಶಿವಾಜಿ ಮಹಾರಾಜ್ ಲೆಕ್ಕನೆ ಬದುಕರ ನಮ್ಮ ಪುರ ಬದುಕು ಲೆಕ್ಕ ಆವಡು ಪಂಪಿನ ಪಾತ್ರ ಪನೊಂದು बोलो ಶಿವಾಜಿ ಮಹಾರಾಜ್ ಕಿ ಛತ್ರಪತಿ ಶಿವಾಜಿ ಮಹಾರಾಜ್ ಕಿ ನೀವು ನಮ್ಮೂರಿನ ಇನ್ನಷ್ಟು ಹೊಸ ಸುದ್ದಿಗಳನ್ನ ವೀಕ್ಷಿಸಬೇಕೆ? ಹಾಗಾದ್ರೆ ಈಗಲೇ ನಮ್ಮೂರ ಸುದ್ದಿ ಯೂಟ್ಯೂಬ್ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡಿ, ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ.